Hey fam, welcome and welcome back to my channel. ಮಾತೆರ್ಲ ಎಂಚ I hope ನಿಕ್ಲು ಪೂರ ಹುಷಾರ್ಲಾರ ಬಂದಂತೆ ಎಲ್ಲ ಹುಷಾರುಲ್ಲ. ಎನ್ನ ಮಗನ್ ಸ್ಕೂಲಿಗೆ ಬಿಟ್ರೆ ಪೋಂದಲ್ಲ ಬಾಬುಷನ್ ಅಂಚ. ಏರ ಕೊರ್ಲೆ ಆ ಕಲ್ಲು ಚಪ್ಪಲ್ ತಿಡಿಕ್ ಹೋಪುಂಡು ಶಿಕ್ ಬೇರೆ. ಟಾಟಾ ಟಾಟಾ. ಆ ಮೂಲ ಅಂಗಡಿ ಬಂದು ಉದಯನ ಅಂಗಡಿ ಪೋಯಿಂದ್ ಪನ್ನೊಂದುಲ್ಲೆ. ಬಿಡು ಬಿಡು ಬಿಡು. ಬಾಯ್, ಟಾಟಾ ಫ್ರಾಂಚಿ ಅಂದು. ಟಾಟಾ ಫ್ರಾಂಚು. ಪೋಯ್ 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 ಶಾಲೆ ಅಂಡಿಗೆ ಮುಂಚಿನ ಬಾಬುಷಿ ಶಾಲೆಗೆ ಪೋವೊಂದುಲ್ಲೆ, ಅಂಗಡಿಗ್ಲ ಪೋದನ್. ಎಂಕಲ್ ಅಲ್ಪ ಅಂಗಡಿ ಬಂದು. ಸೈಡ್ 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 ಗಾಡಿ ಬರ್ನಾರ. ಅಪ್ಪ ಇಂಚು ಬತ್ತೆ, ಕೋಪ ಆತ್ಲ. ಒಂಜಿ ಪೆಟ್ಟ ಹಾಕಿ ಬೇಜಾರಂಡ. ಹೇಗೆ ಬಂಗಾರು? ಸಾರಿ ಸಾರಿ ಬಂಗಾರು. ಇಂದೆ ಬಂಗಾರು, ಇಂದೆ. ಇರೆಗೆ ಚಾಕಿ ಇಂದೆ ಮೂಲು ಈತ ತಿಂಡಿಗೆ ಎತ್ತು ಕೊಡ್ತೆ ಬಾಬುಷು. ಉಂದೇರೆಗೆ ಒಂದು ಬರ್ಚಾ ಲೇಸು ಪುರ. ಕೋಪ ಬತ್ತಿನ ಎನ್ನ ಮಗಕ್ಕೆ, ಎನ್ನ ಮಗೆ ಕೋಪ ಆತ್ನಡ ಪೊರ್ಲ ತಾಯಿ. ಇಂದೆ ಎನ್ನ ಮಗೆ, ಎನ್ನ ಮಗೆ ಏತು ಪೊರ್ಲುಲ್ಲೆ ತುಲೆ ಚಲ್ಪಾಟಿ ಎಲ್ಲ ಒಂಜಿ ಮಂಗನ ಕಿನ್ನಿದಲಕ ಏತು ಪೊರ್ಲು ಅಲ್ಲ ಬಾಲೆ ತುಲೆ ಏತು ಪೊರ್ಲ. ಎಂಕ್ಲೆ ಕರೆಂಟ್ ಇಜ್ಜಿ. ಕೋಡೆ ಏತು ಬರ್ಸ, ತೆಡಿಲು, ದೇವಿರೆ. ತೆಡಿಲುಗು ಪೋರ್ತದ ಪೋತ ರಾತ್ರಿ. ಎಂಕ್ಲೆಗ್ ಇತ್ತೆ ಮುಟ್ಟಲ ಕರೆಂಟ್ ಇಜ್ಜಿ. ಕೋಡೆ ರಾತ್ರಿ ಪೋಯಿನ ಕರೆಂಟ್. ಅಂಚ ಅಕ್ಕಗ್ ಲೈನ್, ಎಂಕಲ ಲೈನ್ ಬೇತೆ, ಅಕ್ಕನಕ್ಲ ಲೈನ್ ಬೇತೆ. ಅಂಚದ ಅರೆ ಕರೆಂಟ್ ಉಂಡರೆ ಕೋಡೆ ರಾತ್ರಿ ಬದ್ರಾಡರೆ ಒಂಜಿ ನಾನು ಬೈದಿನಿ. ಕರೆಂಟ್ ಎಂಕ್ಲೆಗ್ ಇಜ್ಜಿ, ಬಟ್ ಕೋಡೆ ರಾತ್ರಿ ಗೊತ್ತೇ ಇಜ್ಜಿ. ಪಂಡ ಕೋಲ್ಡ್ ಗಾಳಿ ಕಂಡಿ ರೋಪ ಮಜ್ಜತ್ತಿತ್ನದ ಒಂಚದು ಗೊತ್ತಾಯ್ಜಿ. ಶೆಕೆ ಇನ್ನಿತ್ತೆ ಫ್ರಾನ್ಸಿನ್ ಜಪ್ಪಾರಂತೆ ಬಂಗೊಂಡು. ಅಂಚ ಕರೆಂಟ್ ನಾನು ಎದಾಗ ಬರ್ಪುಣ ಗೊತ್ತಿಜ್ಜಿ. ಬತ್ತಲೆಡ್ಡಿದ್ದೀನಿ. ಫೋನ್ ಚಾರ್ಜರ್ ಆವಡು ಬೊಕ ವಾಷಿಂಗ್ ಮಿಷಿನ್ ಕುಂಟ ಅರ್ಧ ಆತಜಿ. ಅರ್ಧರುಂಡು ಮಂದಿರಿ ಅರ್ಧರುಂಡು. ಶಾಲೆಗಿಟ್ಟ ಬರ್ನಾಗ ಎನ್ನ ಬಬುಸು ಬಲ್ಪು ಬಂಗಳು ಗೊಬ್ಬುಲೆ. ಶಾಲೆ ಬೊಕ್ಕ ಬಪ್ಪೆ ಬಯ್ಯಾಡು. ಅವು ಇಲ್ಲ ಇತ್ತು ಶಾಲೆ ಇಲ್ಲ ಅರ್ಥ ಮಾಡುವ ಪೊಯ್ಗೆ ಇಲ್ಲ ನಿಕ್ಕಿ ಯಾ ತಿನ್ಪುಜಿ. ಎಂಕಲೇ ಸಿಸ್ಟಿಜ್ಜಿ. ಪೊಯ್ ಬಾ. ಬಲ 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 ಇತ್ತಿಜ್ಜಿ. ಹಾ ಇಲ್ಲ ಪೋದು ಈ ರೀತಿ ನೋಡು. ಇಲ್ಲ ಬತ್ತಿ ಬಯ್ಯಾಡು ಅವೇ ಇತ್ತೆಜ್ಜಿ. ಹಾಂ ಅವು ಇರ್ತಿಲ್ಲ ಲಾಲಿಪಾಪ್ ಬ್ರಾಂಚಿಗೆ ಮುಲುಂಡು. ಓಕೆ. ಅವು ಟ್ಯಾಂಕಿ ನಿಕ್ಲೆ ಜಿಜ್ಜಿ ಪೂರ ಬರ್ಪುಂಡು. ಜೋಕುಲು ಉಲ್ಲೆರ್. ಪೋಲೆ ಪೋಲೆ, ಗೇಟ್ ದೆತ್ತ್ ಮೆಲ್ಲ ಪೋಲೆ. ಜೋರ್ಲ ಟೀಚರ್, ಜೋರ್ದ ಟೀಚರ್ ಏರು. ಜೋಕುಲು ಇದೇ ಬರ್ಪ. ಬುಷ್ ಬರ್ನಾಗ ಮಿತ್ತಡ್ ಲಾಕ್ ದೆಪ್ಪುಡು ಬಾಬೆ. ಬಾಬುಷನ್ ಬುಡಿಯ ಶಾಲೆಗೆ. ಆ ಜೋಕುಲ್ಡ ಪನ್ಪುಂಡು ಯಾನ್ ಲೇಸ್ಗೆ ತಂದು ಬೈದೆ. ಅಮ್ಮನ ತೊಟ್ಟೆಡುಂಡು. ಬೊಕ ಲಾಲಿಪಾಪ್ ಗೆತ್ತು ಪೋಯಿತ್ತಿದೆ. ಎಂತ ಲಾಲಿಪಾಪ್ ಉಂಡು? ಒಂಜಿ ಪ್ರಾಂಶಿಗ್ ಉಂಡು. ಒಂದು ಪ್ರಾಂಶಿಗ್ ಒಂಜಿ ಗೆತ್ತಂದ ಕಿಸೆಟ್ ನೆಟ್ಟೆ ಬಾರ್ದು ತೊಟ್ಟೆಡು. ಒಬ್ಬ ಏನೋ ದೊಂಬು ಎಲ್ಲ ಪೋದು ಪ್ರಾಂಶಿಗ್ ಮೀಪಾವಡು. ವ್ಲಾಗ್ ಇಂಚನೆ ಕಂಟಿನ್ಯೂ ಆಪುಂಡು ತುಲೆ. ಓಕೆ, ಕಂಡಲೆ ಮೀನು ಕನಕ ತಂದೇವು. ಅಂಚ ಮೀನು ಬರೋದುಂಬೆ ಸಾಮಾನು ಪೂರ ಕೊತ್ತು ದೀಕಾಲು ಕೊತ್ತೊಂದುಲ್ಲೆ. ಫ್ರಾನ್ಸಿ ಎತ್ತಿನ ಅಂಚ ವಾಷಿಂಗ್ ಮಿಷಿನ್ ಕುಂಟ್ಲ ಉಂಡು ಪಾಡ್ದು ಇತ್ತೆ ವಾಶ್ ಉಂಡು. ಈ ಕಡೆ ಕಚ್ಪುಲ ಆವಡದ. ಅಂಚ ಪೂರ ಆರು ಬರ್ನ ರೆಡಿ ಮಲ್ತದಿಂದ. ಸ್ವಲ್ಪ ನೀರುಳ್ಳಿ ಟೊಮೆಟೊ ಮುರಿದಿದ್ದೆ. ಮೀದ ಕಚ್ಪು ಪೂರ ರೆಡಿ ಮಲ್ತೀಯ. ಪುಳಿ, ಬೆಳ್ಳುಳ್ಳಿ, ಕೊತ್ತಂಬರಿ, ಜೀರಿಗೆ ರಪ್ಪ ಕಡೆದು ನಮ್ಮ ಮೀನಿನ ಸಹ ಮಲ್ಪೊಡು. ಎಲ್ಲ ಕಂಡರೆ ಮೀನು ಕಂತೆ ತೂಡಿ ತುಂಡು ಗೊತ್ತುಜಿ. ಬಂಗುಡೆ 10 ಮೀನುಂಡು. ಬಂಗುಡೆ 10. ರಪ್ಪ ಸಮ ಮಲ್ತು ಕಚ್ ಮಲ್ಪೊಡು. ಪ್ರಾಂಶಿಲ್ ಲೊಕ್ಕುನೆಗ್ ದುಂಬು ರಪ್ಪ ಕಚ್ಪೋಡು. ಈತ ಮೀನುಂಡು. ರಪ್ಪ ಸಮ ಮಲ್ಪಕ. ಮೀನು ಸಮ ಮಲ್ತಿಲ್ಲ, ರಡ್ಡ್ ಪೀಸ್ ಮಲ್ಪೊಡು ಸಾರು ಕಡೆದ್ಲಾಂಡ್. ನನ್ನ ಪಾಯಸಲ ಕುಡಿದು ಪೂರ ಅಪ್ಪ ಮೂಲೆ ಎಂಕ್ಲೆಗ್ ಕಾಂಕ್ರೀಟ್ ಪಾತೆರತ್ತ ತಿರ್ತು ಅದು ಶೀಟ್ ಪಾಡೊಂದುಲ್ಲೆರ್ ಐತ ಬೇಲೆ ಆವೊಂದುಂಡು. ಬೊಕ್ಕ ಮೂಲೆ ಎಲ್ಲ ಕಜ್ಪುದ ಅರೆಪ ಕೊದಿಯೊಂದು ಬತ್ತನ್ ಕುಕ್ಕರ್ ರೈಸ್ ಉಂಡು ಉಂದೆನ್ ಕಪಿಡ್ತುಜಿ ಸಿಟಿ ಪೋಂಡು ಇತ್ತೆ ಕಪಿಡೋಡು ಮೀನು ಮೀನು ಮೂಲ ಉಂಟು ಅರೆಪ ಕೊದಿ ಕುಡ್ಲೆ ಪಾಡ್ನು ಚೂರು ಬಡ ಬೊಕ ಮೀನು ಕೋರಿತ್ತು ನಾನು ಎಂಕ್ ಬಡವು ಜಾಸ್ತಿ ಅಂಚ ನನ್ನ ಬಬುಷ್ಲ ಗಂಟೆ ಒಂಜರೆ ಒಂದು ಬತ್ತಂಡು ನಾನು ಒಂಜಿ 3 ಗಂಟೆ ಒಂಜಿ ಮೀಟಿಂಗ್ ದಡೆ ಪೋರುಂಡು ಬೊಕ್ಕ ಬಬುಷ್ ಲೆಸನ್ ಬರೋಡು ಅಲ್ಪ ಲೆಸನ್ ಬತ್ತದ ಬೊಕ್ಕ ಅಲ್ಪ ಪಡ್ದೆ ಪೋಪಿನಿ ಬೇರೆ ಪದವು ನೊಪ್ಪು ಕಪ್ಪಿಡ್ಗ ಒಂದು ಆಬಡ್ ಕೊದಿದಾಯ ಬೊಕ್ಕ ಮೀನು ಪಾರ್ದೆ ಕಪ್ಪಿಡ್ಗ ರಗಳೆ ಇಜ್ಜಪ್ಪಗ ವಾಷಿಂಗ್ ಮಿಷಿನ್ ಕುಂಟು ಅಂಚೆ ನೋಡು ಆಜಿರದು ನಲ್ಲ ಪಿದೈ ದುಂಬುದಲ್ಲ ಎಂಚ ಉಂಡು ಅದು ಕಿಚನ್ ಅರ್ಧಕ್ಲೆ ತೂಪವನು ಎಡ್ಡೆ ದುಂಬು ಬ್ಯಾಕ್ ಸೀಟ್ ಆಡ್ತಾನ ಅಲ್ಲ ಸೀಟ್ ಆಡ್ಬೇರು ಮೀನು ಪಾಡ್ಯ ಚ ಕೊದಿಯೋನುಂಡು ಕೊದಿಯಾಡಿ ಎಡ್ಡೆ ದುಂಬು ಕೊಡ ರಾತ್ರಿ ಎಡ್ಡೆ ಬರ್ಸ ಇನ್ನು ಎಡ್ಡೆ ದುಂಬು ನನ್ನ ಕೂಡ ರಾತ್ರಿ ಬರ್ಸ ಉಂಡ ಇಜ್ಜ ಗೊತ್ತಿಜ್ಜಿ ರಾಂಚಿಲ ಪಾಪ ಎಡ್ಡೆ ನಿದ್ರಿಡಲ್ಲ ಬೊಟ್ಲ ಬಾರ್ದು ಚಲಿ ಅಂದ್ರೆ ಅಪ್ಪ ಕಚ್ಪಾಯ ಬೊಕ್ಕ ನುಪ್ಪುಲ ಕಪ್ಪಿಡ್ದಿಯೇ ಎಡ್ಡೆ ಎಡ್ಡೆ ಕೊದಿಯಾಡಿ ಕೊದಿದಾದೆ ಆಫ್ ಮಲ್ತೆ ನಾನು ನಾನು ಏಪಲ ಪುಳಿ ಮುಂಚೆ ಮಲ್ಪುಲ್ ತಾರಾಯಿ ಪಾಡ್ಲ ಎಂಕ್ ಇಷ್ಟ ಬಟ್ ಮೇರೆಗ್ ತಾರಾಯಿ ಪಾಡ್ಲ ಗಜ್ಪಾತ್ ಇಷ್ಟ ಆಪುಜಿ ಮುಂಚೆ ಮುಂಚಿನ ಏದಿ ಓಡು ಮುಂಚೆ ಪುಳಿ ಮುಂಚಿ ಕಲ್ಲ ಜೋಕಾಲಿನ ಹ್ಯಾಂಗ್ ಮಲ್ತೇರ್ ಮಿತ್ತು ಉಕ್ಸಾರ್ದು ಬಟ್ ಏನ ಪಂಡ ಒಂದು ಮಸ್ತ್ ಮಿತ್ತಾಂಡು ಗೊತ್ತಲ್ಲಿ ಮಿತ್ತು ಏರ್ದು ಕುಲ್ಲಾರ ಬಂಗಾಪುಂಡು ಐಕ್ ಮೇರು ಒಂಜಿ ಸಂಗೀಸ್ತ ಬಲ್ಲುಲು ಇಡೆ ಗಟ್ಟಿ ಕಟ್ಟುಗ ಪಂಡೇರ್ ಲಾಕ್ ದಡೆಗೆ ಎತ್ತುದು ಪಾ ಕಟ್ಟದು ಬೊಕ್ಕ ಒಂದೊಂದು ತಿಕ್ಕ ತಿಕ್ಕಾಗ ಪಂಡೇರು ಅಂಚ ಎಂಕ್ಲೆಗ್ ಓಕೆ ಚಾರ್ದಿದಲ್ಲ ಕುಲ್ಲಲೆ ಬಬುಷು ಕುಲ್ಲಾರ ಒಂದು ಬಂಗಾವು ಅಂಚ ಇತ್ತೆ ಇತ್ತೆ ಹ್ಯಾಂಗ್ ಮಲ್ತದೇರ್ ಮಿತ್ತು ನನ್ನ ಪ್ರಾಂಶಿಲೆಟ್ ಕುಲ್ಲದು ಪೋಡಿಗೆ ಜೋಕ್ಲೆಲ್ ಕುಲ್ಲದ್ಲ ತೂವೊಡಾಪುಂಡು ಬರಿಟ್ ಪೋಡು ತೆನ್ನ ವನಸ್ತ ಟೈಮ್ ಬಾಯ್ಲ್ಡ್ ರೈಸ್ಲ ರಡ್ಡ್ ಬಂಗುಡೆದ ಬೀಲಲ ಬೊಕ ಎಂಕ್ಲೆಗ್ ಏನ ಪಂಡ ಎಂಕ್ಲು ಫ್ರೈ ಮಂತುನ ಫ್ರೈಟ್ಲ ವನಸ್ ಮಲ್ಪ ಪಂಡ ಸಾರು ಬೋಡಂದಿಜ್ಜಿ ಕೆಲವೆರೆಗ್ ಗೊತ್ತಲ್ಲ ಸಾರು ಪೂರ ಬೋಡು ಬಟ್ ಎಂಕ್ಲೆಗ್ ಸಾರೇ ಬೋಡಂದಿಜ್ಜಿ ಖಾಲಿ ಒಂಜಿ ಪೀಸ್ ಇತ್ತ್ಂಡಲ ಯಾವು ವನಸ್ ಮಂತೊಲ್ವ ಇತ್ತೆ ಅಂಚ ವನಸ್ ಕುಲ್ಲೆ ಮೇರೆಲ್ ಕಾಪರ ಆಪುಜಿ ಎಂಕ್ ಗಂಟೆ ಒಂಜರೆ ಗಂಟೆ ಆರು ಬರ್ಲಾಗ ಏತ್ ಪೊರ್ತಾವ ಗೊತ್ತಿಜ್ಜಿ ಅಂಚ ಯಾನ್ ವನಸ್ ಮನ್ಪೆ ಓಕೆ ಒಂದು ಪೂರ ಮೂಲು ಮೂಲೆ ಉಂಡು ಪಂಡ ಈ ಉಂದೆನ್ ಹ್ಯಾಂಗ್ ಮಲ್ಪರ ಬೋಡಾದ್ ಪೂರ ಗೆತ್ತಿಂಚ್ತೀನಿ ತೆರಪ್ಪ ಈ ಸೈಡ್ ಚಾರಡ್ ಕುಂಟು ಪೂರ ಉಂಡು ಮರ್ತಿ ಓಡಿತ್ತೆ ಪೂರ ಇತ್ತೆ ಬತ್ತೀರು ಕುಂಟು ಪೂರ ಆಜಿನ ಈ ರಡ್ಡ್ ಮಂದಿರಿ ಆರ್ನ ಡ್ರೆಸ್ ಪೂರ ತಿರ್ತು ಬೂರ್ದಿತ್ತಿನಿ ಈ ಜನ ಬರ್ನಾಗ ಪೆಜ್ಜಿದ ಮಿತ್ತು ತೀನಿ ಇಜ್ಜಿ ರಡ್ಡ್ ನೆರಿಯೆ ಕ್ಯಾನಿ ಬ ಉಲಾಯಿ ಬರ್ನಾಗ ತೂಯಿನಿ ಪಂಡೇರು ಅಂಚ ವನಸ್ ಮಲ್ಪರ ಬತ್ತೇರು ನಾನು ಇತ್ತೆ 3 ಗಂಟೆ ನಾ ಮೀಟಿಂಗ್ ಪೋಡು ತುಲೆ ಎನ್ನ ಯಜಮಾನ್ರು ಬತ್ತೇರು ಅಂಚಾರೆಗ್ ಉನುಪ್ಪು ಬಲಸ್ದು ಕೊರಿಯೆ ಎಕುಲು ಪೂರ ಬೀಲ ಪ್ರಿಯರು ಅಂಚ ಬೀಲನೆ ಯಾನ್ ಲೆಟ್ಟೊರ ಕುಲ್ಲುಗ ಪೋಯ ಏಕಡೊರ ಚಾರ್ ದೀದ್ ಎಂಕ್ ಪೋಡಿಗೆಡ್ ಓಲ ಬೂರ್ಲ ಅಂಚ ಕುಲ್ಲಿಜ್ಜಿ ಕುಡ ಐಟ್ ಉತ್ತಿನಲ್ಲ ತಿರ್ತ್ ಜತ್ತೆ ಮೇರ್ ಬತ್ತಿ ಒಕ್ಕ ಕುಲ್ಲುಗ ಉಲ್ಲೆ ಉಲ್ಲೆ ಎನ್ನ ಮೇಡಮ್ ನಲ್ಲ ಲಕ್ಜ್ಜೆರ್ ಗಂಟೆ ರಡ್ಡ್ ಕಾಲ ಯಾನ್ ಗ್ಯಾಲ ಜೆತ್ತಿತ್ತೆ ಕೆಬಿತ ಪೂರ ದೆತ್ತುದಿತ್ತೆ ಮೂಲು ಏರ್ದು ಕುಲ್ದೇರು ತೂಕ ಅಂಕಲ್ ಮೀಟಿಂಗ್ ದರೆ ಪೂರ ಪಿದಾಡಿಯ ಆಮೇರ್ಲ ಮಗಲ್ಲ ಎದುರು ಪೋಪೆರ್ ಪಿರ ತಿರ್ಕ ಇರಾರ್ ಚೈತ್ರಕನ ಚಾರ್ ಎಕಡ್ ದೀನ ಶೀಟ್ ಬೊರ್ಲ ಗುಂಡಿಗೆ ಶೂ ಪ್ರೇನ್ಶು ಪಾಂಚು ಕಣ್ಣು ಆರಾಮ್ಜಿ ದೊಂಬುಡೈಕ್ ಪಾಪ ದೊಂಬು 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 ಫ್ರೆಂಡ್ಶಿ ಎನ್ನ ಮಗಲ್ ಮೇರೊಂದು ಗೇಟ್ ಎತ್ತಿದ್ ಬೇರೆ ಹೆಂಗೆ ಆಡ್ರೆ ಎನ್ನ ಮಗಲ್ ಎಲ್ಲ ಲೆಕ್ಕನೆ ಪೊರ್ಲು ಅಲ್ಲ ಎಲ್ಲ ಲೆಕ್ಕ ಪೊರ್ಲಾಲ್ ಆತದೆ ಅಂದತ್ತ ಪನೆ ಬೇಗ ಇದನ್ನೇ ಮರ್ಪುಜಿ ಫ್ರಾನ್ಶೆ ಪಾಂಶುಗುಡಿ ತುರಾಯ್ ಬರ್ಲಾಗ ಲೆಮನ್ ಲೆಮನ್ ಸ್ಮೆಲ್ ಬರ್ಪು ನೆತ್ತ ಒಂದು ಬಾರಿ ಶೋಕ್ ಪರಿಮಳ ಉಂಡು ಲಿಂಬೆ ಲಿಂಬೆ ತುಲೆ ನಮ್ಮ ಮಗಲ್ ಕಾರ್ ಬಿಟ್ರೆ ಕಲ್ತೊಂದುಲ್ಲ ಅಮ್ಮೇರ್ ನಟ್ಟು ಪಾಪವು ಹಂಚು ಎಂದಮ್ಮ ಪಂಚಿ ಇದ್ರೋಡು ಗಾಡಿಂಡ ಉಂಡು ಪ್ರಾಂಶಿ ಬಲ ಬಾ ಅಮ್ಮ ನಡೆ ಬಾ ನೋಡ ಅದಾಂಡಲ ಕೊರ್ಪು ചേರು ಅರೇ ಪತ್ತೊಂದೇರು ಪ್ರಾಂಶಿ ಪ್ರಾಂಶಿ ಪ್ರಾಂಶಿಯಾ ಅಲ್ಲೇ ಭಾರಿ ಖುಷಿ ಬಾಬು ಅಂದ ನಡ್ಡು ಅಲ್ಲೇ ಸುನ್ ಬರೋಳು ಅದೊಂದು ಸೀದಾ ನೀ ಲೇಟ್ ಆನಿ ನೀ ಎನ್ನ ಇದ್ದೆ ನಾನೇ ಅಮ್ಮ ಬತ್ತು ಚೊಲ್ಲನಲ್ಲ ಅದು ಮರತ್ತಿನ ಅದು ಪಂಚಿಯಾ ಅಲ್ಲ ತ್ರಿಶಾನ್ ಬತ್ತಿ ಬಾಬುಷು ಬಂದ ಬಾಬುಷು. ಹಾ, ಗೊಬ್ಬ ತಿಂತಾರಾ? ಗುಡ್ಡೀರ್ ತುಲೆ ಎಲ್ಲ ಬಂಗಾರ ಬತ್ತಿ ಶಾಲೆ ಹಿಡ್ದು ಅತ್ತ ಮಾರ್ರೆ ನಿಖಲಪುರ ವಿಡಿಯೋ ಬಲ್ದು ಬರ್ಪಿದ್ದಾರೆ ಒತ್ತಿ ಬಲ್ದು ಬರ್ಪೆ ತಾನೆ. ಅವು ಆರತಿ ಪೂರ ಕಪ್ಪು ಯಾರು ಒರ್ತಿ ಬಲ್ದಿಪ್ಪು ನಂಚದ್ ತುಲೆ ಪ್ರಾಂಶಿನ ಒಂಚೂರು ಬಲ್ದು ಬರ್ಬೋದು ಯಾರ ಬಲ್ದುಲ್ಲೆ. ಹಾ, ಟಾಟಾ ಬಾಡ್ಲಿ ಮೇರೆ ಇಜರಿತ್ತಲ್ಲ ಪಂತ್ವೇರು ವಿಡಿಯೋ ಆನ್ ಉಂಟು ದಾರ ಪಂತ್ವೇರು ದಾಲ. ಹಾಯ್ ಬಾಬುಷ, ಕೆತ್ತಿ ತಿನ್ನಾರ? ಕೆತ್ತಿತ್ತಿನ ಕೆತ್ತಿ ಕೆತ್ತಿತ್ತು ಬೇಪತಿ ಕೊರಡು ಕಜ್ಜಿ ಕೆತ್ತಿ ಕೊಡ್ಬೇರ ಬೇಪತಿ ಕೊರ್ನಿಗೆ ಫ್ರಾನ್ಸಿ ಅಲ್ಲಗ ಕೆತ್ತಿನ. ಈಗ ಕೊಚ್ಚ ಕಾರಿ ಇತ್ತಿದೆ ನಾನು. ಆಲ್ತಲ್ಲ ವಿಡಿಯೋನ ತೂಪು. ಅಮ್ಮ ಪಪ್ಪ ಎಡಗೋಣ. ಅಡೆ ಬಿಟ್ಟ ಶಾಪಿಂಗ್. ಶಾಪಿಂಗ್ ಎಲ್ಲ ಗೊತ್ತು ಬಂದು. ಇಲ್ಲಪ್ಪ, ಎಲ್ಲ ತಂದು ಹೋಗ್ತೀನಿ ಶಾಪಿಂಗ್. ನಾಳೆ ಬೀನಿಗೆ ಇಪ್ಪ ಬುಲ್ಲಿಕ್ಕೆ ಸಿಕ್ಕ ಬುಲ್ಲಿಕ್ಕೆ ವಾಂಗಿ ನೋಡಿ ಅಮ್ಮ ನಾಡ ಕೂಚಮ್ಮ. ಬಚ್ಚುಮ್ಮ ಬರ್ಬಾರ ವಿಡಿಯೋ ಆಫ್ ಮಾಡ್ಬಾರ ಬಚ್ಚು ಬಾ. ಲೇಸ್ ಉಂಟು ಇಲ್ಲ ಆಗ ನೆನಪು ಲೇಸ್ ನಾನು ಈ ಕಡೆ ಕೊಟ್ಟನ ಲೇಸ್ ತೊಟ್ಟೆ ಹಿಡ್ದು ಇದ್ದಿತ್ತೆ ಇಲ್ಲಡೆ ಉಂಟು ಇಲ್ಲ ಜ್ಯೂಸ್ ಉಂಟು ಅವ್ಳು ಪರ್ತು ಜನ ಪ್ಯಾಂಟ್ ಮಣ್ಣು ಬೊಲ್ದು ಪ್ಯಾಂಟ್. ನೀ ಎಂಜಮಾಗಿ ಬಾಬುಷು ಬಾಬುಷು ಫ್ರಾನ್ಶಿ ಗಾಡಿ ಬಿಡೊಂದಿಲ್ಲ ಖಾಲಿ ಕುಲೊಂದು ಅಲ್ಲ ಡ್ರೈವರ್ ಅಲ್ಲ ಪಪ್ಪ ಫ್ರಾನ್ಶಿನ ಡ್ರೈವರ್ ಅಂದದೆ ಕುದುರೆ ಕುದುರೆ ಲಕ್ಕದು ಇತ್ತೆ ವನಸ್ ಮಂತದು. ಶಾಪಿಂಗ್. ಫ್ರಾನ್ಶಿ ಶಾಪಿಂಗ್ ಹತ್ತದ ಬೇರೆ ಪದವು ಪೋಪು. ಬೇರೆ ಪದವು. ಇದಿಂದಡಕ. ಅಂದ್ರೆ ಇದಿಲ್ಲಡೆಗೆ ಪೋಪುಲೆಗ್ಲು ಬೇರೆ ಸಾಲ ಬೇಲಿಜ್ಜಿ ಬೇರೆ ಪದವಳು ಮಂದಿರ ಪೋಪುಲ ರೋಡ್ ಬೇರೆ ಪದವು. ಇದಿಂದಡಕ ಬಂದ ಶಾಪಿಂಗ್. ಒಂದು ನಮ್ಮ ಬೇರಿಪದವು ಜಂಕ್ಷನ್. ಬೇಪದಲ್ಲ ಇದಿಲ್ಲ. ಓಲು ನಮ್ಮ ಮಾಮಿನಲ್ಲಿ ಇಡೆ ಬತ್ತ ಮೀಟಿಂಗ್ ಸ್ವಲ್ಪ ಜನ ಬರೋಡತೆ ಅಂಚ ಬಾಬುಷುಕೇನು ರಿದ್ದಿ ಬತ್ ರಿದ್ದಿ ಉಲ್ಲಲ್ಲ ಅಂದ್ ರಿದ್ದಿ ಇಜ್ಜೋಲ ಅಲ್ಲಿ ದುಬೈಗೆ ಪೋತೋಲ್ ಮಾಡಿ ಇಜ್ಜಿ ಬದಿಗಡಕ್ಕೆ ಪೋತೋಲ ಬದಿ ಅಡ್ಕವಲ್ರ ಬದಿಗಡ ಜಪ್ಪು ಜಲ ಗಾಡಿ ಹಿಡ್ದು ಹಿಡ್ದುರ ಹಾಲ್ ಬರ್ಪು ಜಲ್ಗೆ ದೊಂಬು ಕಲ್ಚೋ ಫ್ರಾನ್ಸಿಯೇ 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 ಅಲ್ಲಿ ಸೀಟು ಮುಟ್ಟಲ್ಲ ಅಲ್ಲಿ ತೂಪು ಜಲ್ ದೊಂಬು ಹಾಕು ಏಯ್. ಎತ್ತಲ್ವಾ ಎತ್ತಲ್ವಾ ಅದೇ ಏತು ಸೋಕುಂಡು. ಸಾಕಂದು ನಿನ್ನ ಬಾ. ಸೋಕುಂಡು ನಿನ್ನವ. ಬಾ. ಏನ್ ಮಾಮಿ ದೂರ ಹೋಗ್ತೀರಿ? ಹಾ ಹಾ ಹಾ. ಹ್ಮ್ ಬೇಜಾರು ಶೂ ಪಾಲಿಶ್. ಈ ಐಟ್ ಬಾರಿ ಸರ್. ಆಳ್ ಬರ್ಪುಜಲ್ಲ, ಆಳ್ ಗೊಬ್ಬಾಡೆ. ನೆಟ್ಟು ಕೊರ್ಪೆ ಬಾಬುಸ. ಬಾಬುಸ. ಏಯ್ ಏಯ್ ಏಯ್. കണ്ണൊക്കെ കൊള്ളുന്ന കിടണ്ടേ? നീ എന്താക്കുന്ന? ಗಾಣರಿ ದಿಡಲೋಕ್ಲ. ಏನ ಓವೋ? ಬುಲ್ಪು. ಓ, ಅದು ಸ್ಕೂಲ್ ಬಸ್ಸಾ? ಏ, ನೀ ಆ ಸ್ಕೂಲ್ಗೆ ಪೋನೆ? ಆ ಸ್ಕೂಲ್ ಬಸ್ಸಲ್ಲಿ വലിയ ಸ್ಕೂಲ್. ಅಪ್ಪ ಇವ ನೋಕಿವ ಕೋರಿ ಕೋರಿ. ಅದೇ ಎರಡು ಜನ ಕೆತ್ತಿ ತಿನ್ನೋದಿಲ್ಲೇವೆ. ಪಿದಯೇ ತಿನ್ನೋಡಿಗೆ, ಪಿದಯೇ ತಿನ್ನೋದಿಲ್ಲ ಬತ್ತದ್ದು. ಏ ಬಾಬ್ಸ, ತಿನ್ನವ ನೀರುಳ್ಳಿ ಪೂರ ಪಾಡ್ದನು. ಮಾಮಿಲಿ ಇಲ್ಲರ್ದು ಪಿದರ್ ತಿರ್ಗಲಿಲ್ಲ ಪೋನಿಲ್ಲ. ಸೊ ಯಾಲ ವ್ಲಾಗ್ ಲೆಡೆಗೆ ಎಂಡಲ್ಪೆ. ಒಂದಿನ ಎತ್ತ ವ್ಲಾಗ್ ಆದಿತ್ತಲ್ಲ. ಎಲ್ಲ ಮೊಕ್ಕಲುಲ್ಲೇರು, ಬಬುಶುಲ್ಲೋಲು, ಬಬುಶುಲ್ಲೆ, ನಮ್ಮ ಅರ್ಮಲ್ ಉಲ್ಲೋಲು ಅಲ್ಲ ಬೊಕ್ಕ ತೋಪುನು. ಸೊ ಅಲ್ಲ ವ್ಲಾಗ್ ಲೆಡೆಗೆ ಎಂಡಲ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಬಚ್ಚಲ್, ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆಲೆ. ಸಬ್ಸ್ಕ್ರೈಬ್ ಆಂಡ ನೆಕ್ಸ್ಟ್ ಎಲ್ ಪಾಡ್ಲ ವಿಡಿಯೋ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು. ಅಲ್ಲ ಕೈ ತಾರಯೋ. I hope ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಲ್ಪಲ್ಲ. ಓಕೆ, ನಾನು ವ್ಲಾಗ್ ಎಂಡ್ ಮಲ್ಪೆನ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ. Tata, take care, bye and thanks for watching.